ಭಾಷೆ ಒರಿಪಾಲೆ बोलो भारत माता के जय बोलो भारत माता के जय वंदे मातरम वंदे मातरम ಒರಿಪಾಲೆ ತುಳು ಭಾಷೆ ಒರಿಪಾಲೆ ತುಳು ಭಾಷೆ ಒರಿಪಾಲೆ ತುಳು ಭಾಷೆ ಒರಿಪಾಲೆ ತುಳು ಭಾಷೆ ಒರಿಪಾಲೆ ಬೋರ್ಡ್ ತುಳು ಭಾಷೆ ಅಧಿಕೃತ ಅಂಕು ಬೋರ್ಡ್ ತುಳು ಭಾಷೆ ಅಧಿಕೃತ ತುಳು ಭಾಷೆ ಒರಿಪಾಲೆ ತುಳು ಭಾಷೆ ಒರಿಪಾಲೆ ತುಳು ಭಾಷೆ ಒರಿಪಾಲೆ ತುಳು ಭಾಷೆ ಒರಿಪಾಲೆ വീടിനെ വന്നിട്ട് പൂര മീഡിയ തുളു ഭാഷ ഒരിപ്പാലെ ತುಳುನಾಡದ DC ಹತ್ತು ಮೇರೆ ಕಟ್ಟಡದ ಪಕ್ಕನ DC ಇನ್ನು ಅರ್ನಬ ಅಪ್ಪೆ ಭಾಷೆಯನ್ನು ಒರಿಪಾರೆ ಆ ರೀತಿ ಭಂಗ ಬರೋದಿಲ್ಲ ಅಣ್ಣ ನಮ್ಮ ತುಳುನಾಡು ಇಟ್ಟಿದ್ದು ನಮ್ಮ ಅಪ್ಪೆ ಭಾಷೆಯನ್ನು ಒರಿಪಾರೆ ಅವನಿನ ನಮ್ಮ ದೌರ್ಭಾಗ್ಯನೇ ಬಂದಿದೆ ಬಂದಾಗ ಇನ್ನು ಘಟ್ಟದ ವರ್ಗನ ಅಧಿಕಾರಿಗಳ ಇಂಗ್ಲೇನ ಆಳ್ವಿಕೆ ಬಂದಿಲ್ಲರು ಅಣ್ಣ ನಮ್ಮ ತುಳುನಾಡದ ಮಂತ್ರಿಗಳ ಏನಕ್ಕಲು ಇನ್ನು ತುಳು ಭಾಷೆಗೆ ಮನೆ ಮಾಡೊಂದಿದ್ದರು ಭಾರಿ ಬೇಸರದ ಸಂಗತಿ ಯಾಪನ್ನಾಗ ಇನ್ನು ಅಳಿವಿನಂಚಿನ ದೊಪ್ಪಿನ ಭಾಷೆ ಅಂತ ತುಳು ತುಳು ಆಲ್ರೆಡಿ ವರ್ಮನೆ ಸ್ಥಾನಕ್ಕೆ ಇರ್ತದೆ ಅಳಿವಿನಂಚಿನ ಭಾಷೆ ಇದು ಆಂಡ ಇನ್ನು ಕನ್ನಡಕ್ಕೆ ಹೂವೇ ಗಂಡಂತರ ಯಾಪನ್ನಾಗ ಕನ್ನಡ ರಾಜ್ಯ ಭಾಷೆ ಆತಂದು ಅವು ಹೆಣ್ಮನೆ ಪರಿಚಯದ ಸೇರ್ತಂದು ಅಂಚನೆ ಪ್ರಕಾರದ ಮಾನ್ಯತೆ ಉಂಟು ಆಂಡ ತುಳು ಭಾಷೆ ಕರ್ನಾಟಕದನೇ ಭಾಷೆ ತುಳು ಭಾಷೆಗೆ ಇಲ್ಲಿ ಮಾನ್ಯತೆ ಇಜ್ಜಿ ತುಳು ಭಾಷೆಗೆ ಒಂದು ಪಾತ್ರ ರೈಟ್ಸ್ ಇಜ್ಜಿ ಒಂದು ಶಿಕ್ಷಣ ವ್ಯವಸ್ಥೆ ಇಜ್ಜಿ ಭಾರಿ ಅನ್ಯಾಯ ಅವನುಂಡು ತುಳು ಭಾಷೆ ಬಿಟ್ಟು ಒಂದು ದೌರ್ಜನ್ಯ ಅವನುಂಡು ಯಾಪನ್ನಾಗ ಇನ್ನು ತುಳುನಾಡು ಉಪ್ಪುನಾಗ ತುಳು ಭಾಷೆಗೆ ರಾಜ ಮರ್ಯಾದೆ ಇರ್ತದೆ ಆನೆ ಇಲ್ಲಿ ಕರ್ನಾಟಕದೊಟ್ಟಿಗೆ 56 ಸೇರಿಯನ 5 ಪಕ್ಕ ಅವು ಅಳಿವಿನಂಚಿಕೊಂಡು ಇಲ್ಲಿ ತುಳು ಲಿಪಿನ ಗೂಗುಲುಡ ನಾಟಲ ದಿಕ್ಕುಜಿ ಅಂಚಿನ ಪರಿಸ್ಥಿತಿ ಬೈತದೆ ತುಳು ಭಾಷೆಗೆ ಈತ ತುಳು ಲಿಪಿ ಶಾಸನ ಇತ್ತದಲ್ಲ ಅದಕ್ಕೆ ನೀವು ಮಾನ್ಯತೆ ಬರೋದಿಲ್ಲ ಕರ್ನಾಟಕ ಸರ್ಕಾರಕ್ಕೆ ಧಿಕ್ಕಾರ ಮಾಡೋ ದಯ ಬಂದಾಗ ಕರೀನ 27 ವರ್ಷದಿಂಚಿ ತುಳು ಭಾಷೆದ ಹೋರಾಟ ನಡತೊಂದುಂಟು ಅಲ್ಲ ಈ ತುಳು ಲಿಪಿಗೆ ಮಾನ್ಯತೆ ನನಲದಿಕ್ಕೆ ಬಂದರೆ ಬೇಜಾರಾಗ್ಬಿಡು ತುಳುನಾಡು ಒರಿಪೋಡು ಬಂದಾಗ ಸಂಸ್ಕೃತ ಎಂಚ ದೇವ ಭಾಷೆ ಅಂತ ಕಲ್ಪನೆ ಇಂಕಲು ಅಂಚನೆ ತುಳು ಭಾಷೆ ಎಂಕಲು ದೈವಲು ಪಾತ್ರ ಭಾಷೆ ಇಲ್ಲಿ ದೇವರ ಸ್ಥಾನರೂಪನ ದೈವಲಿಂದು ಎಂಕಲು ಅರ್ನ ಭಾಷೆಗೆ ಒಂದು ಅಧಿಕೃತ ಸ್ಥಾನಮಾನ ದಿಕ್ಕಿಂದ ಐದಾತ್ ಅನ್ಯಾಯ ಓಲೈಚಿ ಏನು ಕನ್ನಡ ಸಂಸ್ಕೃತಿ ಸಚಿವಾಲಯ ಒಂದು ಭಿನ್ನಾಭ ಮಲ್ಪೆ ಬಂದಾಗ ಕರ್ನಾಟಕದನೇ ಭಾಷೆ ಉಂಟು ಕರ್ನಾಟಕದನೇ ಭಾಷೆ ಈರು ತುಳುವ ಮಂತ್ರಿಗಳಾದುಳ್ಳರು ತುಳು ಭಾಷೆದ ಮಂತ್ರಿಗಳಾದುಳ್ಳರು ಈರು ತುಳು ಭಾಷೆಯಲ್ಲಿ ಒರಿಪವನ ಬೇಲೆ ಮನ್ಕೊಡು ಬಂದಾಗ ಕನ್ನಡದ ಉತ್ಸವ ಮಂತ್ರದ ಪ್ರಯತ್ನ ಹೆಚ್ಚಿ ತುಳುನಾಡಿಗೆ ಉತ್ಸವ ಆವಡು ತುಳು ಭಾಷೆದ ಉತ್ಸವ ಆವಡು ಬಂದಾಗ ಇಲ್ಲಿ ತುಳುನಾಡದು ಹೂವೇ ರೀತಿದ ಒಂಜಿ ಕರಾವಳಿ ಉತ್ಸವ ಅಲ್ಲ ಕರಾವಳಿ ಉತ್ಸವ ಅಂತ ಆದ್ರೆ ಇಲ್ಲಿ ತುಳು ಭಾಷೆಗೆ ಒಂದು ಉತ್ಸವ ಆವಡಿಸಿ ಅಕಾಡೆಮಿಗೆ ಸರಿಯಾದ ಪ್ರಾಶಸ್ತ್ಯ ಇದ್ದು ನಮ್ಮ ತುಳು ಭಾಷೆ ಎಂಚೊಂಡು ಬಂದ ಈಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕೂಡ ಎಂಚ ಪಾಮಜಿ ಬರ್ತದಿಂದ ಅಂಚ ಪಾಮಜಿ ಬರ್ತದಿಂದ ದಯಮಂತದ್ದು ತುಳು ಭಾಷೆನ ಒರಿಪೋಡು ಬಂದು ಇಲ್ಲಿ ತುಳು ಭಾಷಾ ಸಂರಕ್ಷಣಾ ಸಮಿತಿ ಇಲ್ಲಿ ಆಯೋಜನೆ ಬಂದದ್ದು ಅಂಡ ಒಂದು ಎಲ್ಲಿಯ ಮಟ್ಟದ ಮಾತ್ರ ಹೋರಾಟ ನನ್ನ ದುಂಬಗೆ ಈಗಲೂ ಎಲಂಜಿ ಮುಟ್ಟ ರೆಸಲ್ಯೂಷನ್ ಚೇಂಜ್ ಮಾಡ್ತಿದ್ದಾಳ ನವೆಂಬರ್ 1 ಉಗ್ರ ಪ್ರತಿಭಟನೆಗೆ ಕರೆಗೊರಲಿಲ್ಲ ನವೆಂಬರ್ 1 ಉಗ್ರ ಪ್ರತಿಭಟನೆ ಕರೆಗೊರ್ಪ ಆಗ್ತಿದೆ ತುಳುನಾಡು ಪಕ್ಕ ಕೊಡವನಾಡು ಸೇರಿದು ಒಂದಿಗೆ ಕರೆಲ್ಲ ಕೊಡೋದಿಲ್ಲ ಒಂದೇನ ರದ್ದು ಪಾತ್ರ ನಮಗೆ ಸೊಲ್ಮೇಲು ಪ್ರಸ್ತುತವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಕರ್ನಾಟಕ ಇಲಾಖೆ ಸಂಸ್ಕೃತಿ ಇಲಾಖೆ ಮತ್ತು ಬೈಗಿನಂಚಿನ ಒಂದು ರೂಲ್ಸ್ ಅದನ್ನು ಕನ್ನಡ ಕಡ್ಡಾಯ ಮಾಡಿರುವಂಥ ಇದೆ ಬಾರ್ಡರ್ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಪ್ರತಿಯೊಂದು ಬಸ್ ಇಲ್ಲ ಪ್ರತಿಯೊಂದು ಪುದರೆಲ್ಲ ಕನ್ನಡ ಪಾಡೋಡು ಬಂದು ನಂಚಿನ ಸ್ಟೇಟ್ಮೆಂಟ್ ಕೊಡ್ತಾರೆ ಒಂದು ನಮ್ಮ ಊರದು ಐತ ಒಟ್ಟಿಗೆ 3 ಸಾರ್ವಜನಿಕ ಮಾಧ್ಯಮ ದಾದ ಹೊಸದಾದ ಬಿಲ್ ಪಾಸ್ ಅದನ್ನು ಐತ ಮುಖ್ಯನ ತುಳು ಭಾಷೆಯನ್ನು ಒಂಜಿ
ಅಡಿಕ್ಕು ಪಾರ್ದು ಕನ್ನಡನ ದೆರ್ಪುನಂಚಿನ ಒಂಚೆ ಕ್ರಮನ ಮಾಡ್ಕೊಂಡಿದ್ದಾರೆ. ಇಲ್ಲಿ ಖಂಡಿತವಾದ ತುಳುವೇರ್ನ ಬಾರಿ ಮಣ್ಣದ ವಿಷಯ ನಮ್ಮ ಸಾಧಾರಣ ಕನ್ನಡ ಏಕೀಕರಣ ಪಟ ಕನ್ನಡ ರಾಜ್ಯ ಅನ್ನೋ ಪಂಗನೆ ತುಳು ಭಾಷೆದು ಮಾನಾದಿಗೆ ಬೋಡು ಬಂದು ಸ್ವರಣ ತೆಕ್ಕೊಂಡು ಮುಟ್ಟಲ್ಲ ತುಳುವೇರ ಖಾಲಿ ಸ್ವರನ ಇಲ್ಲೇ ಮಟ್ಟಿಗೆ ತೆಕ್ಕೊಂಡಿದ್ದಾರೆ. ಶಾಂತಿಯುತವಾದಿದ್ದಾರೆ. ಆಂಡ ತುಳುವೇರ್ನ ಒಂದು ಶಾಂತಿನ ಕೆನಪು ನಂಚಿನ ಬೇಲೆನೆ ಇನ್ನು ಕರ್ನಾಟಕ ಸರ್ಕಾರ ಅದು ಕೂಡ ಇದನ್ನ ಆಯ್ತಾ ಉಸ್ತುವಾರಿ ಸಚಿವರು ನಮ್ಮ ಕರ್ನಾಟಕ ಸಂಸ್ಕೃತಿ ಇಲಾಖೆ ಸಚಿವರಾದ ಕೂಡ ಮುಕುಲ ಮಾಡಿದ್ದಾರೆ. ದಯಪಂಡ ನಮಕ್ ಮಾತೆರೆ ಆಂಗ್ಲದ ಬೇಡಿಕೆ ತುಳು ಭಾಷೆಗೂ ಕೂಡ ಇಲ್ಲಂಚಿನ ಮಾನಾದಿಗೆ ಕೊರ್ಪ ಬಂದು ಅಕೇರಿಗಾದ ಪುರಳಿ ಪಂಡೇರು ಇಜ್ಜಿ ಕರ್ನಾಟಕದ ಕನ್ನಡ ಸೌರಭ ಪಡಂದಿದ್ದಾರೆ. ಪ್ರತಿಯೊಂದು ಅವೇತು ರಾಜ್ಯಗಳು ತುಳು ಭಾಷೆ ಬೋರ್ಡು ಅಧಿಕೃತ ತುಳು ಭಾಷೆ ಅಧಿಕೃತ ಜೈ ಜೈ ತುಳುವಪ್ಪೆ ಜೈ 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 ತುಳುವಪ್ಪೆ ಜೈ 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 ತುಳುವಪ್ಪೆ ಬೆಮ್ಮೆಲೆ ಸೃಷ್ಟಿದ ತುಳುನಾಡುಡೆ ಬೆಮ್ಮೆಲೆ ಸೃಷ್ಟಿದ ತುಳುನಾಡುಡು ತುಳುವಪ್ಪೆನ ಜೋಕುಲು ಎಂಕುಲು ತುಳುವಪ್ಪೆನ ಜೋಕುಲು ಎಂಕುಲು ಪಾಡುವ ತೂಲೆ ಜೈಕಾರ ಪಾಡುವ ತೂಲೆ ಜೈಕಾರ ತುಳುವಪ್ಪೆಗೆ ಪಾಡುವ ಜೈಕಾರ ತುಳುವಪ್ಪೆಗೆ ಪಾಡುವ ಜೈಕಾರ ಜೈ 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 ತುಳುನಾಡು ಜೈ ಜೈ ಪ್ರಾದೇಶಿಕವಾದ ಭಾಷೆನ ಅಧಿಕೃತ ರಾಜ್ಯ ಭಾಷೆ ಮತ್ತು ಒಂದಿತ್ತ ಕೇಳೊಂದು ಖಾಲಿ ತುಳುವೇರ್ನ ಕೊಡವದಲ್ಲಿ ಕೊಡವ ನಮ್ಮ ಮೂರು ಕನ್ನಡ ಭಾಷೆನ ಒಂದು ಹೇರಿಕೆ ಮಾಡ್ತಾರೆ. ಎದುರು ತುಳು ಭಾಷೆಗಳ ಹೋರಾಟ ಮಾಡ್ಕೊಂಡು ಜನಕ್ಕೆ ಮನಸ್ಸಿನ ಅಂಚನ ಕರ್ನಾಟಕದಲ್ಲಿ ಕನ್ನಡ ಭಾಷೆಯನ್ನು ನಾವು ಅಧಿಕೃತವಾಗಿ ಎಲ್ಲ ಕಡೆಗಳು ಉಪಯೋಗಿಸಬೇಕು. ತುಳುನಾಡಿನಲ್ಲಿ ತುಳು ಉಪಯೋಗಿಸುವಂಥ ಯಾರು ನಿಲ್ಲಿಸ್ತಾರೆ? ನನ್ನ ಆಫೀಸ್ನಲ್ಲಿ ತುಳು ಬೋರ್ಡ್ ಹಾಕಿದ್ದೇನೆ, ನನ್ನ ಆಫೀಸ್ನಲ್ಲಿ ತುಳು ಲಿಪಿಯಲ್ಲಿ ಹಾಕಿದ್ದೇನೆ. ಯಾರು ಬಂದು ನಿಲ್ಲಿಸಿದೆ? ನಾನು ಬಸ್ಸಿಗೆ ತುಳು ಬೋರ್ಡ್ ಹಾಕಿ ಯಾರು ಬಂದು ನಿಲ್ಲಿಸ್ತಾನೆ? ಯಾರು ತೆಗೀದು ಅಂತ ಹೇಳ್ತಾರೆ? ಡಿ ಸಿ ವೇದವಸ್ತು ಅಂತ ಅವರು ಸ್ಟೇಟ್ಮೆಂಟ್ ಆಗಿಲ್ಲ. ಹೋರಾಟ ಇಲ್ಲೇ ಮಟ್ಟದ ಬಂದಿದೆ. ನನ್ನ ಮಲ್ಲ ಮಟ್ಟದ ಮಂತ್ರ ಭಾರಿ ಉಗ್ರವಾದ ಮಂತ್ರ. ಒಂದು ಖಾಲಿ ಎಣ್ಣೆ ಖಾಲಿ ತೂತಡಿಗೆ ಮಾತ್ರ ಗೊತ್ತಾಗಿಲ್ಲ. ಅಲ್ಲದೆ ಎಣ್ಣೆ ತೂ ಮಾತ್ರ ಆಗಿದೆ. ಮಲ್ಲ ತೂ ಲಕ್ಕರ ನೀರು ಮಾತ್ರ ಒಂದು ದಿನ ಬಂತರು. ನಾನು ಅಕಾಡೆಮಿದ ಅಧ್ಯಕ್ಷರಾದ ಜಪ್ಪು ನಡೆದು ರಾಜ್ಯ ಭಾಷೆ ಬಂದ್ಕೊಂಡು ನಾನು ಸಾಧ್ಯ ಯಾವೊಂದಿದ್ದು ಭಾರಿ ಬೇಜಾರದ ಸಂಗತಿ. ಈ ಬಗೆಟ್ ಯಾರು ನಿಕ್ಲಿಗೆ ಪಣಪುನಿ ಬಂದಾಗ ಕನ್ನಡ ಭಾಷೆ ಕಡ್ಡಾಯ ನಮ್ಮ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆಯನ್ನು ಎಮ್ಮನೆ ಪರೀಕ್ಷೆಗೆ ಸೇರವಳು ಮಾಡಬೇಕು. ನಮ್ಮ ಪಾತ ಸೇರಿದ ಬೊಂಬಾಟ ಮಾಡ್ಕೊಂಡು ನಾನು ಅಕಾಡೆಮಿ ಅಧ್ಯಕ್ಷ ಅಂತ ನಾನು ತುಳುವೆ ಐಟು ಬಯಲುಡಂಗನ ಅಂಚಿತ್ತನ ಸಂಗತಿ ಇಚ್ಚಿ ಆಂಡ ಪ್ರಸ್ತುತ ಕರ್ನಾಟಕ ಸರಕಾರ ಕನ್ನಡ ಅಧಿಕೃತ ರಾಜ್ಯ ಭಾಷೆ ಆಗಿತ್ತು. ಅವೇನಕ್ಕೂ ಮಾತೆಟ್ಲ ಹೇರಿಕೆ ಮಾಡ್ತಾರೆ. ಐತ ಅರ್ಥ ಮಾತ ಕಡೆ ಆಂಗ್ಲದ ಬೋರ್ಡ್ ಉಂಟು, ಬಾಕಿ ಭಾಷೆದ ಬೋರ್ಡ್ ಉಂಟು. ಆಂಡ ಅವಳು ನಮ್ಮ ಕನ್ನಡ ಬೋರ್ಡ್ ತೋಜುಜಿ ಪಂಪನ ನೆಲೆಟ್ಟು ಅಕುಲು ಕಡ್ಡಾಯ ಮಲ್ತು ದಿಪ್ಪೆರೆ ಯಾರು ನಮ್ಮ ಪನೋಲಿ ಅಂಚಂದವು ಸತ್ಯಂದ್ಯನ್ ಪಣಪನ ಅದು ಪೆರ್ಲೆ ಯಾರು ಆಂಡ ಓಲಲ್ಲ ಕನ್ನಡ ಕನ್ನಡ ಲಿಪಿಟ್ ಬೋರ್ಡು ಬಾರ್ದು ಆಯ್ತಾ ತಿರ್ತು ನಮ್ಮ ತುಳು ಲಿಪಿಟ್ ಬೋರ್ಡು ಬಾಡಿನ ಮಾಜ ಇರೋದ್ರಿಂದ ಆ ಪೊರ್ತುಡಿಯನ್ನು ಜತ್ತದ ನಿಖಲೊಟ್ಟಿಗೆ ಹೋರಾಟ ಬರಬೇಕು. ಅಂಚಂದು ಕನ್ನಡ ಲಿಪಿ ಇರ್ತದೆ. ಕನ್ನಡ ಲಿಪಿತ ಬಗ್ಗೆ ಕಡ್ಡಾಯ ಮಲ್ಪನದ ಬಗ್ಗೆ ಆಕ್ಷೇಪ ಮಾಡ್ತಿಲ್ಲ ಎನ್ನ ಆಕ್ಷೇಪಿಚ್ಚಿ ಎಂದುಕೆಂಡ ತುಳು ಲಿಪಿ ಓಲು ನಮ್ಮ ಬರೋವರೆಪ್ಪ ಉಭಯ ಪ್ರದೇಶಗಳು ತುಳು ಲಿಪಿ ಬಳಕೆ ಮಲ್ಪರೆ ಬಲ್ಲಿ ಬಣಪನಂಚೆತ್ತನ ವಿಷಯ ಬಂದಾಗ ತುಳು ಭಾಷೆ ಬಳಕೆ ಮಲ್ಪರೆ ಬಲ್ಲಿ ಬಣಪನಂಚೆತ್ತನ ವಿಷಯ ಬಂದಾಗ ಐತ ಬಗೆಟ್ಟು ನಿಖಲೊಟ್ಟಿಗೆ ಅಲ್ಲವು ಸರ್ ಒಂದು ದಾದು ಗೊತ್ತಿಲ್ಲ ಅಕ್ಲೆಗಳ ಗೊತ್ತುಂಡು ಅಧಿಕಾರನ ಅಕ್ಲೆಗಳ ಕನ್ನಡ ಕಡ್ಡಾಯ ಅಂತ ಬಂದು ತುಳು ವಿರೋಧ ಅಂತ ಬಾಯಿ ಪನ್ಪುಜರು ಬಾಯಿಡು ಅಂಡ ಒಂದು ಎಂಚಾತನ ಬಂಡ ಎಂಗುಲು ಹಾಕುವ ನಿಗುಲು ತಿನ್ನಲೆ ಪೆಟ್ಟು ತಿನ್ನಲೆ ಪನ್ಪುಲಾಗ ಎಂಚ ಬಂಡ ಇನ್ನು ಕನ್ನಡ ಕಡ್ಡಾಯ ಪನ್ಪೇರು ತುಳುನು ಪಂಪುಲೆದೆ ತುಳುನ ಸೇರವಳಿ ಅಂತ ಬಂದೊಳ್ಳೆದೆ ಪ್ರಾದೇಶಿಕ ಭಾಷೆಗೆ ಒತ್ತು ಕೊರಳೆದ ತುಳುನು ಕಡ್ಡಾಯ ಸೇರವಳಿ ಬಂದ ನಿಖಲ ಬಾತಿರ ಒಂದು ಸೋಕದ ವಿಷಯದಾದ ಪ್ರಸ್ತುತ ಸಂಸ್ಕೃತಿ ಸಚಿವರು ನಮ್ಮ MLA ನಮ್ಮ ನೇರ ಮನವಿ ಕೊಡ್ತಾರೆ ಮಾತೆರೆಗ್ಲ ಗೊತ್ತು ನೇರ ಒಂದು ನಿಮಿಷ ಮಾತೆರೆಗ್ಲ ಗೊತ್ತು ಆಂಡ ನಮ್ಮ ಸಂಸ್ಕೃತಿ ಸಚಿವರು ಬಂತೆ ನೆತ್ತ ಅಧಿಕೃತ ರಾಜ್ಯ ಭಾಷೆದ ಎಂಕುಲ ಐತ ಪಿರವುಡುಳ್ಳ ಕೇಂದ್ರ ಸರ್ಕಾರಕ್ಕೆ ಎಮ್ಮನೆ ಪರಿಚಯ ಸೇರವಣ ತಗೊಂಡು ನಮ್ಮ ಪಾತಿರ್ದ ನಮ್ಮ ನೇರ ಪಾತಿರನ ಪಂತೇರು ಅವೇನು ಎಂಕುಲ ಐತ ಪ್ರಯತ್ನ ಮಲ್ತಂತ ಕೊರೋನೆ ಆವಂತಿಚ್ಚಿ ಐತ ಪಿರವುಡು ತುಳುವನಾಡದ ಮಾತ MLA ಎಂಪಿನ ಉಳ್ಳ ಪಂಡುಪುನ ಪಾತೆರನ ಬಡ ಪಂತೇರು ಈತ ಬಂಡದ ಆಗಿ ಹೋಗ್ತಾನೆ ಆ ಪ್ರಯತ್ನ ಮುಲ್ಲ
ಅವಿನ ತೂಕ ಅವೆ ನಂಗೆ ಒಂಜಿ ವೇಳೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆಡುನಲ್ಲ ದಕ್ಷಿಣ ಕನ್ನಡ ತುಳುನಾಡದ ಈ ಕರಾವಳಿ ಮಾತ ಕಡೆಲ್ಲ ನಮ್ಮ ತುಳು ಬರೆ ಕಳಸುನಕ್ಕೆ ನಂಗೆ ವಾ ರೀತಿಯ ಸಮಸ್ಯೆ ಇದೆ ಆ ಪುರದ್ದು ಎಲ್ಲ ಅಡ್ಡಿ ಮಲ್ಪರೆ ಸಾಧ್ಯ ಸರಿ ಸರ್ ಮೊರಣಿ ಇಲ್ಲೇ ಡಿ ಸಿ ಬಂದ್ಪೇರು ದಾದ ಬಂಡ ಒಂಜಿ ಪ್ರಸ್ತಾವನೆ ಕೇಳಿಯಾರ ತುಳು ಭಾಷೆಗೆ ದಾದ ಮನ್ಪೋರ ಅಂತ ಏನಕ ಆರು ಮಕ್ಕಳು ಬಂದ್ಪೇರು ಯಾನ ತುಳುಟು ಪದ್ಯ ಬನ್ನೋಡ ತುಳುಟು ಕತೆ ಬನ್ನೋಡ ಮತ್ತು ತುಳುಟು ಡ್ಯಾನ್ಸ್ ಮನ್ಕೊಡ ಅಂತ ಬಂದ್ಪೇರು ಇಂಚಿಂದ ಹಾಸ್ಯಕ್ಕೆ ಸೀಮಿತವಾದ ತುಳು ಭಾಷೆ ಹತ್ತು ಸರ್ ಆರು ಬಂತೇರು ಆರು ಭಾವನೆಡು ಬಂತೇರು ಬಂತಾರೆ ಯಾನು ಬಂದ್ಬಂದು ತುಳು ಅಕಾಡೆಮಿದ ಬಗೆಟ್ ಜಿಲ್ಲಾಧಿಕಾರಿ ನಡೆ ಪೋನಗ ಅಕಾಡೆಮಿಗೆ ತಿಕ್ಕುಡಾಗಿರುತ್ತಿದ್ದ ಮನವು ಜಿಲ್ಲಾಧಿಕಾರಿ ಪರಿಪೂರ್ಣ ಬೆಂಬಲ ಕೊಡ್ತೇವೆ ಜಿಲ್ಲಾಧಿಕಾರಿ ಯಾವ ಪಡಪನ ಅವೇನೇ ಯಾನು ಪಣದಿಲ್ಲ ಜಿಲ್ಲಾಧಿಕಾರಿ ನಮಗೆ ಆ ರೀತಿ ಬೆಂಬಲ ಕೊಡ್ತೇವೆ ನಿಜವಾದ ಸಾಧ್ಯ ನಿಜಾಣ 3 ಪಾಯಿಂಟ್ ಆಜಿಕೋಟಿ ನಂಗೆ ಬರ್ಪುನ ಬಗೆಟ್